ವರ್ತಮಾನ ಕಾಲೋಡು ಭೂಮಿಯಪ್ಪನ ಮುಂಡೋಡು ರಾರಾಜಿಸವನ ಮುಂಕುತ್ತಿದೆಲಕ ಬೆಳಗೊಂದು ಪುನಃ ನಾಡುವ ಒಂದು ಕೇಣಿನಾಂಡ ಮುಂದುವೆ ಹಾತೇರ್ಲಿ ಗಡಿ ಬಿಡಿಯ ಮಾರೆ ಭೂಮಿಯಪ್ಪೇನ ಮುಂಡೋಡು ಮುಂಡೋಡು ಮುಂಕುತಿ ಓಕೆ ತತ್ತನ ಹೌದಾ ನಂಚೆ ಮುಂಕುತ್ತಿ ಪಪ್ಪುನಿ ಮೂಂಕುಡು ಉಂಡತ್ತ ಮೂಂಕೋಲ್ ಪಪ್ಪುನೆ ಮುಂಡೋಡ್ತು ಚೂರು ತಿರ್ತತ್ತ ಉಂಡು ಉಂಡು ನಿಕ್ಲೇನ ತಪ್ಪ ಹೊಡ್ಚಿ ಏನಂಜಿ ಪಾತೇರ ಒಂದು ಪೋಣ ನಿಕ್ಲಿ ರೇಟ್ ಬಾಯ್ಬಾಡು ತಪ್ಪುಂಡು ಜನ ಏರು ಗೊತ್ತುಂಡೆ ದೇವಗಿರಿ ದೇವಗಿರಿ ಗೊತ್ತುಂಡೆ ರೇಗಿ ಅವು ಅತ್ತೆ ದೇವಗಿರಿ ನಿಕ್ಲೆ ದೇವಗಿರಿ ಒಂಡೆಟ್ಟಿ ಊರು ದೇವಗಿರಿ ಅರಸು ಏರು ದೇವರಾಜಿ ಅವ್ರನ್ನ ಏಕಮಾತ್ರ ಪುಸುತ್ರಿ ಯಾನಿ ಪ್ರಜ್ವಲ ಕುಮಾರಿ ಪುಸುತ್ರಿ ದೇವರಾಜನ ಪ್ರಜ್ವಲ ಕುಮಾರಿ ವರ್ತಮಾನ ಕಾಲೋಡು ಬಾರಿ ಪೊರ್ಲು ನಮ್ಮ ಆಳ್ವಿಕೆ ಮತ್ತೆ ಅಂಚನೆ ಬಾರಿ ಪೊರ್ಲು ಕಾರ್ಗೊಂಜಿ ಜನ ಕೈಕೊಂಜಿ ಜನ ಕಾರ್ಬೇನೆ ಎತ್ತಿ ಕಾರ್ಗವು ಪಾತೇರು ಪನ್ಪುಂಡು ಕಾರ್ಗೊಂಜಿ ಜನ ಕೈಕೊಂಜಿ ಜನ ಅಲ್ಪ ಐಕ್ ಜನ ಮುಲ್ಪ ನೆಕ್ ಜನ ಎಂಕಲ್ನ ಅಲ್ಪ ಏತ್ ಎಂಕಲ್ನ ಒಂಜಿ ಏತ್ ಜನತ್ತೊಂಜಿ ವ್ಯವಸ್ಥೆ ತುಲಿ ಮೂಚಿ ಜನ ಮುರಾಣಿ ಬತ್ತ ಬೇಲೆಗೆ ಬೇಲೆ ಅಲ್ಪ ಒಂಡೆ ಏನಕ್ಲೆಗ್ ಇದು ಮಲ್ತೆ ಏನಂತೆ ಪರಿಸರ ಪ್ರೇಮಿ ಬೇರೆ ದೈನಾಡ್ ಪುಣೆ ಐಟು ಮತ್ತ ಬಾರಿ ಮರ ಕಡ್ಪುನೆ ಮರ ಕಡ್ಪುನೆ ಪರಿಸರ ಪ್ರೇಮಿ ಪರಿಸರ ಪ್ರೇಮಿ ಮರ ಕಡ್ಪುನೆ ದೈನಾಡ್ನ ಪರಿಸರ ಪ್ರೇಮಿ ಅಂಚ ಎಂಕಲ್ನೆಟ್ ಮೂಜಿ ಜನ ಮತ್ತೆ ಸೇರಿ ಐಟ್ ಸೇರಿ ನಕ್ಲೆಟ್ ಮೂಜಿ ಜನಕ್ಕೆ ಒರಿಯ ಗುರಿ ದೆಪ್ಪುನ ಬೇಲೆ ಒರಿಯಾಗ ದೈನಾಡ್ಪುನ ಬೇಲೆ ಗುರಿ ದೆಪ್ಪುನ ಯಾನ್ ಪೋಪೆ ಸೀದಲ್ಲ ಕೊಂದು ಪೊಕ್ಕಡು ವಿಷಯ ಕೇಳಿ ಒರಿ ಒರಿ ಮೂಜೆಟ್ ಒಂಜಿ ಗುರಿ ದೆಪ್ಪಿಯರೆ ಒಂಜಿ ದೈನಾಡಿಯರೆ ಒಂಜೈಕ್ ಮಣ್ಣು ಬಾಡಿಯರೆ ಇಂಚಿತ್ತ ಒಂಜಿ ರಡ್ವಾರ ಬೆಂತ ಇಂಚಿಡ್ದು ನಡೋದು ಹೋಗ್ನೆ ಅಂಚಿಡ್ದು ಅಂತ ದಿನ ಇಂಚಿಡ್ದು ಸೈಯೋಂದು ಹೋಗ್ಬಿಡು ಪೀರ ನಡೋದು ಸೈತಿ ಅವು ಅಂಚ ನಡೋಂದು ಪೋಪುನಿ ಅದಕ್ಕೆ ಬೊಕ್ಕ ದೈ ಮಣ್ಣು ಬಾಡೋದು ಅಂಚ ಮತ್ತೆ ಬರೋದು ಲೇರು ಅಲ್ಪ ಇಂಚನ ಒಂಜಿ ದಿನ ಪೋದು ಪೆರಡೇ ಜನಪುಂಡು ಹೌದಾನೆ ಒರಿ ಗುರಿ ತೆತ್ತೊಂದುಲ್ಲೆ ಒರಿ ಮಣ್ಣು ಮಾಡೋಂದುಲ್ಲೆ ಏನು ಬೇಲೆ ದಕ್ಕಲ ಬನ್ಪುಣು ದನಿದ್ದಿನ ಬೇಲೆ ದಕ್ಕಲ ಅವಶ್ಯ ನಡಪುನೆ ಅವೇ ಅನ್ಕಂಡೆ ಅಂದಣ್ಣ ಈ ಗುರಿ ದೆಪ್ಪ ಆಯನ್ ಮಣ್ಣು ಬಾಡೊಂದುಲ್ಲಿ ದಾಯ್ತ ಅವಸ್ಥೆ ನಿಕ್ಕಲ್ನ ಐಕಾಕಲ್ ಬಂಡೇರು ದನಿಕ್ಕುಲೆ ಎಂಕ್ಲ ಮೂಜಿ ಜನ ಒರಿ ಗುರಿ ದೆಪ್ಪೇರೆ ಒರಿ ದೈನಾಡಿಯರೆ ಒರಿ ಮಣ್ಣು ಬಾಡ್ಯರೆ ದೈನಡ್ಪುನೆ ಇನಿ ರಜೆ ಅಂಚ ಗುರಿ ದೆಪ್ಪುನೆ ಯಾನು ಗುರಿ ದೆತ್ತೊಂದುಲ್ಲೆ ಮುಚ್ಚುನೆ ಮುಚ್ಚೊಂದುಲ್ಲಿ ನಿಷ್ಠೇರ್ ಮಲ್ಪುನ ಮುಲ್ಪ ಸಂಬಳದಿ ಕೊಡ್ಚ ಆಕಲಿಗೆ ಒಂಜಿ ದೈನಾಡ್ದು ಮಣ್ಣು ಬಾಡಿನ ದಾನೆ ತುಕ ಬೇಲೆ ಮುಟ್ಟು ಜೇರತ್ತೆ ಅಕಲಕ್ಲಿನ ಅಕಲಕ್ಲೆ ಮಲ್ಪೋಡು ಒಂಜಿ ಕಜಾವ್ ಅಡಿಪುವೆರ ಅವು ಅಡಿಪುನಾರೇನೆ ಕಾಪುಂಡು ಪತ್ತಾರಂಡಲ ಅರ್ಬೈಚೇರು ಅಡಿತದ ಪೋಡು ಅಂಚ ಅಂಚಾದು ಮಾಂಡಲ ಮಲ್ಲೇತಿ ಅರಸು ಎಂಕ್ ಗೌರವ ಕೊರ್ಪೇರು ಐಟ್ ಬಾರಿ ಸಂತೋಷ ಲಕ್ಕದಂತ ಪೇರು ಅಂದು ಕೆಲವುದ ಬಣ್ಣ ಪನ್ಪಿ ಬತ್ತಿನ ಬತ್ತಿನ ಮಾರಿ ಅಂದು ಹೆಂಗ್ ಗೊತ್ತಾಪುಂಡು ಅಣ್ಣ ನಮ್ಮ ಮಕ್ಕಳು ಪಿರ ಪೋವಲಿ ಪಿರ ಪೋಂಡು ನನ್ನ ಬಂಜಿ ಜೋಡ್ಚ ಐಕ ಕುಳ್ಳು ಕೇನೊಂದು ತೊಂದರೆ ಐಕ ತೆರಿನಕಲ್ ದಾಸೇರ ಪಾತೇರ ಬಂಡೇರು ಗೊತ್ತುಂಡೆ ಆ ಉಂಬೇರಿ ರಾಘವ ದಾಸೇರು ಪೂಕಾಡಿಗಲ್ಲಿಗ ಪುರಂದರ ದಾಸೇರಿ ಮೂಕನಾಗಬೇಕು ಜಗದೊಳು ಜೋಕ್ಯಾಗಿರಬೇಕು ಮೂಕೆ ಉಂಡ ಜೋಕುಲಾಗಿ ಜೋಕುಲಿಂಚಿನಿಕ್ಕೆ ಜೋಕೆಯಾಗಿರಬೇಕು ಭಾರಿ ಜಾಗೃತಿ ಮೂಕನಾಗಬೇಕು ಒಯ್ನು ತೂಂಡಲ ಮಣಿ ಪೆರೆದಿ ಕೇಂಡಲ ಮಣಿ ಪೆರೆದಿ ಮಣಿ ಪಂದೆಪ್ಪೋಡು ಅಂಚನ ಪೊರ್ಲುಡು ಬದುಕ್ಯಾರ ಇಪ್ಪಾರೆ ನಮ್ಮ ಊರ್ಡು ಭಾರಿ ಸುಭಿಕ್ಷೆ ಮತ ಉಂಡು ಬೇರೆ ದಾಲ ತೊಂದರೆ ಇದ್ದಿ ಅಂಚ ಒರಿ ಇತ್ತೆ ಮತ ಎಂಕೊರ ನೀರ್ಲು ಪೆಟ್ಟು ಬರೋಡು ಉಂದು ಪೆಟ್ಟಿಗೆ ಬರೋಡು ಇಂಚನೆ ಅಂಚ ಎನ್ನ ಊರ್ಡು ಮತ ಉಂಡತಿ ಜವನೇರು ತೂಡು ಒಂಜೊಂಜಿ ಉಲ್ಲ ಮೇರೆ ಆನೆದ ಕಿನ್ನಿದೆ ಲೆಕ್ಕ ಇಂಚ ತಿನ್ಪುನೆ ಮಾರೆ ತಿನ್ಪುನೆ ಅವೊಂಜಿ ಅಲ್ಪ ನಮ್ಮೊಂಜಿ ದೇರ ಬೈಲ್ದ ಜಯರಾಜೇರುಳ್ಳೇರ ಆನೆದ ಕಿನ್ನಿ ಇಂಚ ಆ ತಿಂತದೆ ತಿಂತದೆ ಅವು ಪಂಡ ತೋರ ಅಂಚ ಮತ ಎಂಕುಲ್ನಟು ಎಲ್ಲೆಲ್ಲಿ ಜೋಕಲಾಟಿಗೆ ದಕ್ಕಲ್ನಲ್ಲ ಮಂಡೇಡು ಕುಜಾಲ್ ಮಾತ ದಾಳದ್ದಿ ಅವು ಪೆಟ್ಟು ದಾಕ್ಲಿ ಪೆಟ್ಟುದ ಎಣ್ಣೆ ಪೂಜೆ ಬರ್ಪುಂಡು ಬಣ್ಣಗಾನಿ ಅಂಚ ಮಾತ ಇತ್ತೆ ಒರಿ ಬತ್ತೆ ನನ ಮಡಿಪು ಎಂದು ನಿಗಂಟು ಧೈರ್ಯ ಎಂಕ್ ಅಂಚ ಎಣ್ಣೆ ಏಪಲ ಎನ್ನ ಕೈ ಎಂಕೊರಿ ಜನೊಳ್ಳಿ ಕೈಕಾರ್ ಮಾತ ಅಂಚ ಒತ್ತಿಯರೆ ಮಾತ ಪುಲೆಪ್ಪುನೆತ್ತಿ ನಮ್ಮ ಅರಸ್ವತ ಬೇಲೆದಾಲ ಮಲ್ತಿನ ಸೀಕೆ ಮಾರಾಯ ಸೀಕೆ ದಾಳಜ್ಜಿ ಸರಿ ಉಂಡು ಅಂಚ ಆಂಡಲ ನಮ್ಮ ಜನ ಮಲ್ಲ ಗಣಸ್ತಿಕೆ ಅಂಚ ಬರೋಡುತ್ತನ ಐತ್ ಬಿಡ್ತು ಓಲ್ ಸೈತ ಗೊತ್ತಾಪು ಕೈ ಮುಗಿತೊಳ್ಳೆ ಹಾ ತೋಜಿಂಡು ಹಂಗೆ ಕಂತಿ ಕಂತೀತೆ ಕಂತೀತೆ ಎಣ್ಣೆ ಕಂತೀತೆ ಎಣ್ಣೆ ಕಂತೀತೆ ಎಣ್ಣೆ ಕೊನೆ ರತ್ತಿ ಎಣ್ಣೆ ಕಣತ್ತದೀತೆ ಮೇಯ್ಕ ಪೂಜೆ ಅವು ಕಾಡುಗ ಮಾತ ಪೋರೆಂಡು ಬೆತೆ ಬೆತೆ ಮರತ ಮತ ಬೆತೆ ಬೆತೆ ಅವು ಆಯ್ಕೆ ಮಾತ ಮರ್ದು ಮಲ್ಪೆರೆಂಡು ಇಂದು ಪಾಲೆದ ಗತ್ತದ ಕಸಾಯ ಕಸಾಯ ಮರತ ಮಾತ ಎಣ್ಣೆ ಒಂಜಿ ಸಕತಿ ಬರುಚ್ಚಾ ಅಂಚೆ ಎಣ್ಣೆ ಪೂಜಿನ ಯಾನತ ಅವು ಎಂಕತ ಗೊತ್ತುಪ್ಪುನು ಅಂಚೆ ಯಾನ್ ಕಾಡುಗ ಹೋದು ತಿರುಗುದು ಮಾತ ಆ ಮರತ ಬೇರ್ಲೇನು ಮಾತ ಕಂತದು ಸಣ್ಣ ಗುದುದು ಎಣ್ಣೆ ಮಲ್ತದೀತೆ ಅಂದ ಬಣ್ಣ ನನ್ನ ಪೂಜುನು ಇರೆಣ್ ಮೀ ಪೋನು ಅತ್ತಿಯ ಬಿ ಒನಸು ಕಡೆಗೆ ಹೋಪುನ ಬಿ ದಾಲಜ್ಜಿ ಅವತ್ತು ಅವು ತಿನ್ಪುನೇಡ್ తెచ్చి ಹತ್ರ ನಾಲ್ಕು ಅಂಚಾದ ಅಂಚಾದ ಎಕ್ಕಳಿಂದ ಪುಚ್ಚೆದ ಅವು ಏಪಲ ನಮ್ಮ ಮರ್ದು ನಂಗೆ ಆಪುಜಿ ಯಾನ್ ಬೊಕ್ಕೊರ್ಯಾಗ ಮರ್ದು ಮಲ್ಪುಣೆ ತುಲೆ ಯಾನ್ ಪೂಜಿ ನೆಟ್ಟು ಮೇರಿ ಇಂಚ ಉಲ್ಲೇರು ದುಮ್ಮದ ಕೈ ಕಾಡು ಬಲ ಇಜ್ಜಾನು ಕಾಲು ಇಂಚನೆ ಬೋಂದಿಪ್ಪ ಅಂದ ಅಂದ ಪೂಜಿ ಪೂಜಿ ಸರ್ತ ಮಲ್ತಿ ಅಂದ್ ಅವು ಒಂಜಿ ಜರ ಅರ್ಪಂಡತೆ ಕೈ ಕಾರು ಬೂರು ನಾವು ಅವು ಬತ್ತದಿತ್ತನೆ ಇಂಚ ಅದತ್ತನೆ ಬೊಕ್ಕ ಮಾತಾಗ ಇಂಚ ತಿರ್ಗ ಸರ್ತ ಬೂದಿವೆ ಗೊತ್ತು ಮರಲಿಲ್ಲ ಬತ್ತೆ ಬೊಕ್ಕ ಓಲೋಲ್ ಇಜ್ಜಾನು ಬೊಕ್ಕ ಕೆತ್ತೆರಿ ಗುದ್ದುದು ಪೂಜಿದು ಏನನ್ನು ಮೀಪಾವನೆ ಎನ್ನ ಪುಣ್ಣನ ಎಂದು ಈ ಎಂಜಿನ ಕುಕ್ಕುದ ಎತ್ತೆ ಪೂಜು ಬೆಚ್ಚ ಬೆಚ್ಚ ನೀರು ಬೆಚ್ಚ ಬೆಚ್ಚ ಮೀಪಾವನತ್ಯ ಮೀಪುನಿ ಯಾನೆ ಬೋದು ಮೀಪುನಿ ಏನ್ ಬರ್ಪಾನ ಯಾನ ಮತ್ತೆ ಸೇಕ ಬರ್ಪುನಿ ಯಾನತಿ ಅವತ್ತು ತಿಂದಾನೆ ಇಡಲ್ಲ ಮಂಡೇಚ ಮಾರೆ ಎನ್ನ ಎನ್ನ ಎಣ್ಣೆ ಬಡ ಬಾರಿ ಪುದಾರಲ್ಲ ಮಂಡೇಚ ಬೇರೆ ಕೈ ಪುನಿ ಯಾನ್ ಏರ್ಡೆ ಎಣ್ಣ ಅಮ್ಮಡ ಪಾತಿ ಬುಕ್ಕ ಏರ್ಡ ಪಾತಿ ಅರಸು ಒಂಜಿ ಮರ್ಯಾದೆ ಖಾಲಿ ಒಂಜಿ ದಟ್ಟಿದ್ದು ಎತ್ತಡ ಈಶ್ವರ ಓಲ್ಲ ಬರ್ಪೆ ಈಸಾರ ಈಸಾರ ಒಂದು ವಿಶೇಷ ಗೊತ್ತು ಮಂಡೇಚೆ ಇನ್ನೊಂದು ಜಾತಕ ಈ ಸಾರಿ ತಿರುಟಾರು ಏ ಪಣಿ ಬೋತು ಮಂಡೇಚ ಇಂಚಿನ ಮಂಡೇಚ ಅವ ಆಯ್ಜ ಮುರಡಿ ಕೊರಿನಲ್ಲ 30 ಲಕ್ಷದ ಮಂಡೆಗೆ ದಿನ ಮಂಡೆ ಬಂಜುದಲೈ ಬೋಡು ಏಮೆದೆಲೆ ಕಾವಡು ಅದು ಪಣೊಂದು ಇತ್ತಾರೆ ಮುಪ್ಪ ಬರ ಮುಪ್ಪದ ಮಂಡೆ ಚತ್ ಮಾರೆ ಇಂಚಿನ ಮಂಡೆ ಐಬೂರು ಇಡವತಾರಲ್ಲಿ ಜನ ಏತುಲ್ಲೇರಿಯ ಕಂಡವಟಲ್ಲಿ ಕಂಡವಟಲ್ಲಿ ಅಂದು ಬೆನ್ಪುನ್ ಬಾರಿ ಕಮ್ಮಿ ಮಾರೆ ಆತಾ ಬೇಲೆ ದಕ್ಲು ಐಕ್ ಇಂಚಿನ ಅಲ್ಪುಂದು ಗೊತ್ತಾಪುಜಿ ಗಡಿಟ್ಟು ಉಲ್ಲೇತಿಯ ಗಡಿಟ್ಟು ನಮ್ಮ ಅಂದಪ್ಪ ರಾಜ್ಯದ ಗಡಿಟ್ಟು ಗಡಿಟ್ಟು ಜನ ಏತು ಮಾರೆ ಏತು ಅಕ್ಲೆ ತಿನ್ನಿಯರೆ ಕೊರ್ದು ಸಾಕಾಪುನ ಬತ್ತಿನಕ್ಲೆ ಬತ್ತಿನಕ್ಲೆ ಮತ್ತೆ ಜಾಗೆನೆ ಕೊರೊಂದು ಕುಲ್ದಾರು ಅಂದು ಜನ ಸೇರ್ದು ಸಂಬಳ ಏತಾಪುನ ಲೆಕ್ಕ ಮಲ್ತುಂಡ ಸಂಬಳ ಗೆಂಬು ಸಂಬಳ ತಾನೆ ಯಾನು 30 31 ಒಂಜಿ ಮಾತ ಮರ್ಕೊಡೆ ಪುನು ಅತಾ ನಂದು ಬೊಕ್ಕ ದಾದೆ ಒಂಜಿ ಬತ್ತಿನಕುಲು ಕೇಂಡಿಯರ್ ಬಂದು ಹೋಯ್ತು ಜಾಗೆ ಕೊರ್ಪುನೆ ಬಲ ಏತು ಮಾರೆ ಏತು 20,000 ಕಮ್ಮಿದ ಒಂಜಲಜ್ಜ ತಿಕ್ಕುನೆಜ್ಜಿ ಇತ್ಯಪ್ಪ ಗೊತ್ತಾ ಐದು ಮಿತ್ತುದಾನೆ ಮಾತ ಮಾತ ಮಲ್ಲ ಮಲ್ಲ ಸಂಬಳ ತೊಂದರೆ ಅರಸು ನಾನು ಒತ್ತೊಂದು ಆತನತ್ತ ದಾದ ನಾಚಿ ಗೆಲಾಪುನ್ ಮಾರೆ ದಾಯಿಗ್ ಉಜ್ಜಾಲ ನೆನ್ ಬುಡ್ಕನ್ ಮಂಡ ಒಲ್ಲ ಪೋದ ಅಪ ಪ್ರಚಾರ ಮಲ್ತೀರ್ನ ಬುಡ್ಪಿನ ಜನ ಇರು ಬೇಲೆ ಸೇರ್ದಿನಿ ಅರಸೊತ್ತೆ ಇರು ಮಂಡ ಸಮಾಜ ಕಮ್ಮಿ ಪೂರ ಎಣ್ಣೆ ಪೂಜಿದ ಮಂಡೆ ಮಂಡೆ ಸರಿ ಮಲ್ಪರು ಈ ಸರ್ತಿ ಮಲ್ಪಾರ್ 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 ಒಂದೊಂದು ಅಯ್ಯೋ ಆವಡ್ ಬೊಕ್ಕ ಯಾನೆ ಮಂಡೆ ಸರಿ ಮಲ್ತೋ ಈರು ಒಂಜಿ ದೇಕಿದಾರಿ ದೇಕಿದ ಎತ್ತಿ ಯಾನ್ ಬಂದ್ಬಿಡು ಮಾರೆ ಜನ ಇತ್ತುಂಡು ಎಂಚಿನ ಅಲ್ಪುಂಡು ಗೊತ್ತಾಗ್ತದೆ ಈ ರಾಯ್ಕ ಮಂಡೆ ಚಾಲ್ಪು ದಾದಾ ಬೂಡುದ ದೇವರಿಗೆ ಕೇಣಲ ಕೇಡುದ ಬದುಕಾಂಡೆ ಆಯ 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 ಆ ಬೂಡುದ ದೇವರಿಗೆ ಬೂಡುದ ದೇವರಿಗೆ ಇರು ದೇವರಿಗೆ ಕೇಣಲ ಕೇಡುದ ಬದುಕಾಂಡೆ ಕೇಣಲ ಕೇಡುದ ಬದುಕಾಂಡೆ ಆ ಆ ಪಾಡರಿ ಜವನರು தாயகு தாங்பரு பாடரி ஜவனீர் நாயகு தாங்பரு ಬೂಡುದ ನುಪ್ಪುಗು ಸಂಚಿದ ಕಾರನೆ ಪಾಡರಿ ಜವನರ ತಾಯಿಗೆ ತಾಂಕೊರು ಬೂಡುದ ನುಪ್ಪುಗು ಸಂಚಿದ ಕಾರಣೆ ಬೂಡುದ ದೇವಿಗೆ ಕೇಣಲೆ ಕೇಳಿದ ಬದುಕಾಂಡೆ ದೇವಿರು ದೇವೇರೋ ಈ ಸರ ಈ ನಲಿಪ್ಪುನ ಕೊಂಚೂರು ಜಾಗೃತಿ ನಲಿಪ್ಪು ಮಾರೆ ದಾಗಿದನಿಕ್ಲೆ ಎಂಕ್ ಪೋಡಿಗೆನ ಆಪುಂಡು ಕೈ ಕಾರ್ ಮಾರೆ ಒಲ್ಲ ಲಟಕ್ಕ ಪೊಲಿನ ಮಾರೆ ಯಾನೇ ಬೊಕ್ಕೋರೆನ ಕೈಕಾರು ಸರಿ ಮಲ್ಪುಣೆ ಈಶ್ವರಿ ಗೊತ್ತಾಲತೆ ಎನ್ನ ಕೈಕಾರು ಪೊಲಿ ಅಂದವು ಗೊತ್ತಾಡತೆ ಮಂಡೆ ಹೆಚ್ಚ ಮಲ್ಪೊಡ್ಚಿ ಇನಿಕಿರಕ್ಕೆ ಮಂಡೆ ಹೆಚ್ಚ ಹೆಂಚಿನ ಈರು ಪಂಡ ಏರು ದೇವೇರು ಡ್ರೈವರ್ ಡ್ರೈವರ್ ಅಂದ್ರೆ ಮಂಗೆ ಆಲ್ತೇನೆ ಮಾರೆ ನಾನು ದೇವೇರು ಆ ಪಾತೇರ್ನ ದೇವೇರು ಏರು ಕೆಂಡ ಈರು ಮಂಡೆ ಹೆಚ್ಚ ದಾಯಕ್ ಏರಾನ್ಲ ಬತ್ತದ ಕೇಂದ್ರ ತಿಕ್ಕಿನಕ್ಲೆಗೆ ಮಾತ್ರ ಬೇಲೆ ಕೊಡ್ತಾರೆ ನಮ್ಮ ಗಡಿಟಿತ್ತ ಜನ ಏತುಂಡು ಅಂದು ಮಾರೆ ಸಾರತ್ತ ಒರ್ಮಣುತ್ತ ಒರ್ಮಣುತ್ತ ತೊನ್ಪ ತಾಜಿ ನಾಲ್ ಜನ ಕಡಿಮೆ ಅವೆಲ್ಲ ಬರ್ಬೇರು ನಾಲ್ ಜನ ಎಲ್ಲ ಬರ್ಬೇರು ಮಂಡ್ಯ ಚಾಲ್ ಕೊಡ್ತೀರಿ ಊರ ಕಾಲಪ್ಪಿ ಸ್ವಯಂ ಇರಗು ಕೇಳಿ ನಾನು ಸ್ವಯಂ ಇರಗು ಸ್ವಯ ಉಂಡಕ್ಕೆ ಜನ ಪುಲಿ ಎರಡ ಇರಡತ ಬತ್ತಿ ಬತ್ತಿ ನಾಯಕ ಮಾತ ದನಿಕ್ ನೀರ್ ಪುಣ್ಣ ಬೇಲೆ ತಕಲ್ ಮಣಿ ಪೂಜಾರ ಅಂದ್ ನೇರಂದುಲ್ಲೇರಿಯ ಎಂಕ್ ಮುಲ್ಪ ಯಾ ನೆರ್ಪುಂದ ಇರ್ನ ಮಿತ್ತು ಮೋಕೆಟ್ ಇರ್ನ ಮಿತ್ತು ಅಭಿಮಾನ ಕಾಳಜಿ ಯಾನ್ ಏರ್ ಯಾನ್ ಇರ್ಲ ಈಶ್ವರ್ಯತ ಅಂತ ಎಂಕ್ ನೆರೊಲಿ ಎಂಕ್ ಆತ ಅಧಿಕಾರ ಉಂಡು ಗೊತ್ತಾಡತೆ ಹೆಚ್ಚಿನ ಇರ್ನ ಅಪ್ಪ ಉಪ್ಪುನಂಗಲ ಯಾನ್ ಮುಳು ಬರೊಂದಿತ್ತಿನೇ ಅಪ್ಪ ಏರ್ನ ಅಪ್ಪ ಅಮ್ಮೆ ಅಮ್ಮೇರು ಅಮ್ಮೇರು ಪುನಃ ಫಲೊಂದು ಇತ್ತೇರು ಮತ್ತ ಈಶ್ವರ ಅರೆ ಒಂದು ಚೂರು ಕಮ್ಮಿ ಪಿರೌಡು ಈ ಪೊಡು ನಲ್ಲ ಗೊತ್ತಾಗಿಲ್ಲ ಫಂಡು ಕೋರ್ರೆ ಮತ್ತ ಅಂಚಾದ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಇತ್ತೆ ಆತು ಜನ ಉಲ್ಲೇರತ್ತ ಇದು ಗೆಂತ ಗೆಂತ ಸಂಬಳ ಕೊರು ಪೂಜಾರ ಈ ರಕಲು ದಾದ ಬೇಲೆ ಮಲ್ಪೋರ ಇನ್ನು ಮುಟ್ಟು ತೂತಾರ ಬಾಕಿದ ಬೇಲೆ ದಕ್ಕಲಾಂಡಾರ ದಿನಕ್ಕೊರೆ ಎದುರು ಬತ್ತದಲ್ಲ ಪೋಪೇರು ಮಾರ ಆತಲ್ಲ ಮಲ್ಪೋಲಿಯ ಈ ಗಡಿಟ್ಟು ಉಂತು ನಕಲು ಈಗ ಬೇಲೆ ಎತ್ತ ಮಾರ ಪೆಟ್ಟಿಗೆ ಏರ್ ಬರ್ಪೇರು ದಾದ ಬಂಡ ನಿಕ್ಕಲೆ ಯಾನು ಪೋದು ಮುರನಿ ತೂಪೆ ಮಾತ ಅಕುಲು ದಾನೆ ಮಲ್ಪೊಡುತ್ತು ಕಣ್ಣಿಗೆ ಎಣ್ಣೆ ಬಾರ್ದು ಮಾತ ಕಾಪೊಡ್ಚ ಪೂರ ಪಾರ್ದು ಜೈದಿ ಅಂತ ಉಡಲ್ಗೆ ಪಾರ್ದು ಜೈದಿ ದೇವರೇ ಪಾಡುಂದಿ ಜೈದಿನ ಪಾಡುಂದಿ ಜೈದಿ ಗೊತ್ತಾಣತೆ ಅಂಚಿನಕುಲು ಧರ್ಮೋ ತಿನ್ಪುನಕುಲು ಇರೆಗ್ ಬೇಲೆಗ್ ಬೋಡ ಬೋಡ ದೇಪಲೆ ಅದೇ ಪೂರಾ ಮೇಲೆ ದೇಪುಲೆ ಏತು ನೂತ ಸ್ವಲ್ಪ ತೋರ್ಮ ದೇಪುಲೆ ಬೋಡ ನಾಲು ಪಡಲ್ವಾ ಸಾವಿರದ ಒರ್ಮನುತ್ತ ಅಕ್ಲೆ ಪೂರ ದೇಪುಲೆ ಒಂಜಿ ನಾಲ್ ಜನ ಒಡ್ಡು ಪಡಲ್ವಾ ಧರ್ಮಗೂ ನಮ್ಮ ಬೂಡ ಹಾಳಾರೆ ಮರಲ ಅಲ್ಪ ಬರಿತ ಊರ್ದೆ ಅಲ್ಪ ದಂಡು ಬತ್ತೊಂದು ಬತ್ತನೆ ನೆಂಚಿನ ಏನ ಕಾರಣ ಹಾಕೊಂಡು ಹೋದು ತಪ್ಪ ನನ್ನ ಏರ್ಲದ್ದೇರಿ ಏನ್ ರಜೆ ಅಲ್ಪ ನೀ ಬನ್ನೋಡ ದಂಡಾಕ್ಲು ಪೆಟ್ಟಿಗೆ ನಮ್ಮ ಊರು ಕಾಪ್ಯಾರೆ ಐಕೆ ಪನ್ಪುಣೆ ನಾವು ಖಾಲಿ ಅರಸು ಅಂಡ ಯಾವುಜಿ ಒಂತೆ ತರೆ ಖರ್ಚಿ ಮಲ್ಪೋಡು ನಾನೇ ಯಾನ ಮೀನಿ ಆ ಜಾಗಡ್ ಮೀನಿ ಅರಸು ಆತೋಡು ಇರು ಈಶ್ವರ ಮೀನಿ ಆತೋಡು ತಾನೇ ಮಲ್ದು ಬಣರೆ ಬಳ್ಳಿ ಇಂಕ ಆಸೆ ಉಂಡು ಅಣ್ಣ ಯೋಗ್ಯತೆ ಇರಕ್ಕೆ ಯೋಗ್ಯತೆ ಉಂಟು ಗೊತ್ತಂಡ ಪನ್ಪುಳ ಕೇಳಿ ಇತ್ತೆ ಇತ್ತೆ ಆತ ಜನ ಉಲ್ಲೇರತ್ತ ಏರಲ್ಲ ಪಗೆ ಮಾಡಿ ನಮ್ಮ ಊರಿಗೆ ದಂಡಿಗೆ ತೊಂದು ಬತ್ತಿರಡತ್ತ ದಿನೋಲ ಬರ್ಪೇರ ಬರ್ಜೇರಿ ಬರ್ಬೇರ ದಿನೋಲ ಬರ್ರೆ ಆಗ್ಲಿ ಬಿನ್ನೇರ ದಿನೋರೆ ಅವು ಬರ್ಲಿ ಮಧ್ಯಾಹ್ನ ನಾವು ಏಪನ ಗೊರ ವರ್ಷ ಗೊರ ಬರ್ಪುಣ ವರ್ಷ ಗೊರ ಎಂಚಿನ ಮರೆ ಪರ್ಬ ಅರ್ಪುಣ ಏಪನ ಹೊರ ಅಗಲೆ ಮನಸಾನಗ ಮನಸಾನಗ ಬರ್ಪುನಿ ಆತನಟ್ರ ಮಕ್ಕಳು ತಿಂದು ತೇಗುಜರವಳು ಧರ್ಮೋಗು ನಮ್ಮ ಭಂಡಾರದ ಪೂರ ಹೋಪುಜವಳು ನಂಗೆ ನಷ್ಟ ಆಪುಜ ಧರ್ಮ ಸಂಬಳ ಕೊರಚ ಅಂಚ ಪೂರ ದಕ್ಕಲೆ ದಕ್ಕಣ ಅದೇ ಜನ ಏರಿನ ಜನ ಯಾರು ಕೊರ್ಪೆ ಮಂಡ ಎನ್ನ ಎಂಡಂಡು ಗೊತ್ತಾಡತ ಈ ಈಶ್ವರ ಜೋಡು ಮಾಸಪ್ಪಂದೆ ಗುಳ್ಳು ಮಂಡಂಡು ಯಾನು ಪನ್ಪೆಂಬ್ಯ ಈ ಈಶ್ವರ ನಿಂಕು ಗೊತ್ತುಂಡು ಗಡಿ ಗಡಿ ಈಶ್ವರ ಈಶ್ವರ ಪಂದಾಣ ನೆನಪಾರೆ ಎಂಕ್ ನೆನಪುಂಡು ನೆನಪುಂಡು ಅವನ ಹೊರನೆ ಈಶ್ವರ ಬಂಡ ಈಶ್ವರ ಬಂಡ ಮಾರ ಈಶ್ವರ ಎನ್ನ ಅಮ್ಮೆ ಆಂಡ ತನಿಖೆ ಸಮಾಧಾನ ಆಂಡ್ ಮಾತೆರೆಗಳ ಗೊತ್ತಾಂಡು ಮೋತ ಇಡೀ ಲೋಕಕ್ಕೆ ಗೊತ್ತಾಂಡು ಎನ್ನ ಅಮ್ಮೆ ಈಶ್ವರಿ ಬಗ್ಲಿ ಅಂಡ ನನ್ನ ನಿನ್ನ ಅಮ್ಮನ ಜೋಡಿ ಮಾತೆರೆಗಳ ಗೊತ್ತಾಡತ ಗೊತ್ತಾವಡು ನನ್ನ ಪನ್ಪೂಜಿ ಸೈಯಾಡು ಈಶ್ವರ ನನ್ನ ಈ ಪಂಡದ ಎಂಚಿನ ನಾಡು ಆ ಜಾಗೆಗೆ ಜನ ಮಂಡೆ ಬೆಚ್ಚ ಮಲ್ಪುರ್ಚಿ ಒಂಜಿ 10 25 ನಾಯಿಲಿನ ಸಾಂಕಗ ನಾಯಿಲಿನ ಅವಲ್ದಾದ ತೂಪಿನಿ ದಾದಾ ನಾಯಿ ಒಂಜಿ 10 ನಾಯಿ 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 ನಾಯಿಲಿನ ಸಾಂಕಗ ಎಂಚ ನಾಯಿ ನಾಯಿನ ಸಾಂಕಗ ಎಂಚ ನಾಯಿ ಏರ್ ಏರ್ ನಾಯಿ ಎಂಚ ನಾಯಿ ಈಗ ದಪ್ಪ ಯಾನ್ ದಪ್ಪ ನಮ್ಮಳು ಅಂದೇ ಎಂಚ ನಾಯಿ ಸಾಂಕುನ ನಮ್ಮ ನಾಯಿಲೇನು ಸಾಂಕಗ ಒಂಜಿ 10 ನಾಯಿಲೇನು ಸಾಂಕಗ ಸಾಂಕದ ಸಾಂಕದ ಆ ಗಡಿ ಕಟ್ಟಗ ಮತ ಏರ್ಲ ಪಗೆ ಮಾಡಿಲು ಬತ್ತೆರಡತ ಬುಡ್ದು ಬುಡ್ ನಾನು ಒಂದತ ಸಂಬಳ ಕುರಿಯರಿಜ್ಜತಿ ಸಂಬಳ ಕುರಿಯರಿಜ್ಜ ಒಕ್ಕ ನಾಯಿಲಿಗೆ ಇಂಚಿನ ಅವು ಒಂಜಿ ಪಸೆ ಕೊರ್ದ ನಸೆ ಕೊರ್ದನಾಗ ನೆಸಲೆ ನಕ್ಕದಿನ್ಗೆ ಮೆಲ್ಲ ಬರ್ತದೆ ಎಂಚ ಆಪುನು ದಿಕ್ಕೆದಡೆ ಬತ್ತ ಅಂಚದ್ದಿ ಏನ ಅರಸು ಏನ ಅರಸು ಈ ಮುಲ್ಕುಂಡೆ ಏನಾದ್ರು ಪೊರ್ಲು ತೋಜಿ ಬಾ ಐಕೆ ಉಂತು ಭಾರಿ ಖುಷಿ ಅಂದ ಗಡಿಟ್ಟು ತಿನ್ನಕ್ಲೇನು ಮಾತೇರೆಲ್ಲ ಬೇಲೆ ಹಿಡ್ದು ಬುಡಿಯ ಬೇಲೆ ಐತ ಬಗತ್ತೆ ನಾಯಿ ನಾಯಿ ನೀನಲ್ಲ ಬುಡಿಯ ನಿನ್ನ ಬಗತ್ತೆಲ್ಲ ಒಂಜಿ ಬೊಲ್ದುದ ನಾಯಿ ಕಣಪೇಣಿ ಅವು ಇಂಚ ರೋಮದ ಕೊಯ್ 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 ಮಂತ ಅವು ಈರ್ನ ಬರಿಟುಕುಲ್ ನಾ ಪೊರ್ಲು ತೋಜು ಏ ಆ ನಾಯಿಲೇನು ಸಾಂಕರ ಜನ ಬರ್ಚಿ ಈರೇಕ ಸಾಂಕರ ಗೊತ್ತು ನಾಯಿನು ಐಕ ಐಕ ಕಲ್ಪ ಹೊಡ್ಚ ಬುದ್ಧಿ ಕಲ್ಪ ಹೊಡ್ಚ ಏರು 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 ಕಲ್ಪಾರೆ ಈರ್ ಕಲ್ಪಾರೆ ಆ ಬುಜ್ಜಿ ತಾನೆ ಈರ್ ಕಲ್ಪಂಡವು ಈರ್ಲಕನೆ ಆಪುಂಡು ಏನಾರು ಸೊಂದು ಕಲ್ಪವನೇ ಯಾನುಲ್ಲೆ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಖರ್ಚಿ ಕಡಿಮೆ ಮಕ್ಕಳಿನ ಮಾತಾ ಬಯ್ಯದುಲೇ ದೇಪಲೆ ಏರಿ ಅಲ್ಪ ಉಂತೊನ್ನಕಲ್ ಮಾತಾ ಬೇಳೆ ಹಿಡ್ದು ಪೋಲೆ ಏರ್ಲ ಬೊಡ್ಚಿ ಮಾತಾ ಎಲ್ಲರ ತುಕ್ಕ ಬೇಳೆದಂಚಿ ನಿಕ್ಲು ಬರೋಡ್ಚಿ ಬತ್ತಾರ್ನ ಕಾರ್ದ ಮುಟ್ಟೆ ವಾಡೆ ವರಿಲಜ್ಜಿ ಬೇಳೆಗೆ ಪೋಯಿರ್ ಮಾತಾ ಪೋಯಿರ್ ಪೋಯಿರ್ ನಾಲ್ಕು ಜನ ಬೋಡು ನಾಲ್ಕು ಜನ ಬೋಡು ನಾಲ್ಕು ಜನ ಅಗತ್ಯ ಮೀನು ಬೋಡಲ್ಲ ಅಂದ್ ಅವು ತೊಂದರೆ ಅವು ನಾಲ್ಕು ಜನ ಎಂಕ್ಲ ಬೋಣ ಪಂಡಿತ ಕಡಪನ ಬಲ್ಲೆ ನಿಕ್ಲಿ ಮಾತೆಲ್ಲ ಬುಡ್ದು ಬೋಲಿ ಅವ ಅಪಕಂಡ ನಾಯಿ ಈ ವ್ಯವಸ್ಥೆ ಮಲ್ಪೋತ ನಾಯಿ ಹೆಂಗೆ ನಾಯಿಗೆ ವ್ಯವಸ್ಥೆ ನಾಯಿಗೆ ವ್ಯವಸ್ಥೆ ನಾಯಿಗೆ ಅವು ಅಪಗ ಈ ನಾಯಿಗೆ ಬೋಡೈನ ಮಾತ ಕಲ್ಪ ಬತ್ತ ಕಲ್ಪ ನಿಗಲ್ತ ಅಪಗ ಅವ ತಾಗಂಡು ತಾಗಂಡು ನಾಯಿ ದೇವೀರು ಮಲ್ಲೆ ದಿನದ ದೇವೀರು ಉದಿತು ಆ ಆ ಆ ಆ ಎನ್ನಲಂಚೆನೆ ಎಂಚಿನ ಈರ್ ಪನ್ನವೇ ದೇವೇರು ಒಂಜೇತ ದೇವೇರ್ ಮಾತೆರೆಗಳ ಒಂಜೇತ ಅನ್ನ ಬೊಕ ಇಟ್ಟು ಕೂಡ ಯಾನವರ ದೊಂಡೆ ಬಚ್ಚ ಉಂಡೆ ವಿಶಾಲ ಊರು ಸಿರಿಪುರ ಅರಸು ಧನರಾಜೆ ಮಂತ್ರಿ ಮಾರಪ್ಪಿ ಅದು ಗೊತ್ತುಂಡ ಅವಳ ಬೋಡು ಪುದರೊಂಜಿ ನೆನಪು ಅಲ್ಪಡ ಎಂಕ ಮಾರತ್ತು ಈರೇಗ ಮಾರಪ್ಪನು ಅನ್ನದು ಎನ್ನ ಪುದರ್ ಎಂಕ ನೆನಪಿಜ್ಜನ್ನ ಅಂತಲ ಒಂಜಿ ಅಕ್ಕಲಿಜ್ಜಿ ಎಂಕ್ ಬಂದ ಎಂಕ್ ಗಡಿ ವಿದ್ಯಾಂಡ ಅಂಚ ಬೇಗ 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 ಪನ್ನೆ ಮಾರ್ಯಾರವರ ಈರ್ನ ಸ್ವಗತ ಬಾತಿರ್ಲಿ ನಿಕ್ಕದಲ್ಲ ಆತ ಅಮಸರ ಅಮಸರ ಬಂಡ ಎಲ್ಲ ಎಂಕ ರಾಜ್ಯದ ಬಗ್ಗೆ ಮಂಡೆ ಆಯ್ತುಂಡಿ ಐಕ್ ಅಲ್ಲ ಅದರಲ್ಲಿ ಒಂಜಿ ಈತ ಪಾತೆರಡು ಐದು ಜಾಸ್ತಿ ಒಟ್ರಸು ಪಾತೆರ ಇದ್ದಿ ಇನಿತ ವಿಷಯ ದಾದ ವಿಷಯವೇ ಇರ್ ಪಾತೆರ್ಲೆ ಸೊಗತ ಪಾತೆರಿ ಬೇಗ ವರ್ತಮಾನದಲ್ಲ ಬತ್ತರ ವರ್ತಮಾನದಲ್ಲ ಉಂಡ ಏರ್ನ ವರ್ತಮಾನ ಅವು ಪನ್ಪೇನು ಸೊಗತೆಜ್ಜೆ ಮಾತೆರ್ಲ ಸೊಗತೆಜ್ಜಿನ ಇರ ಅರಸು ಮಾಡಿದ ಎಂಕ್ ನಿಜವಾದ ಎಂಕ ಒಂಜಿ ಅನುಮಾನ ಉಂಡು ಮಾರೆ ಇರ ಅರಸುವೇನ ಆತ ಯಾನ್ ನಿಕ್ಕೆಂಚದ ಅದು ಎಂಕೊಂಜಿ ದಾಲಜಿ ಬೊಕ್ಕಡೆ ಆಯ್ ಬಹುಶಃ ರಜೆಗೆ ಜನ ಮಲ್ತ್ರೆ ಇಂಡಿಯನ ಎಂಚಿನ ಒಂದು ಒಂಜಿ ರಜೆಕ್ ಅರಸು ಮಲ್ತಲೇಕ ಅಪ್ಪಗ ಅಪ್ಪ ನಿಕ್ಕಿತ ಅಂಚದು ಜುಡತ ಅದು ಅಂಚತ್ತು ಏತು ಸಮಯ ರಜೆಕ್ ದುಮ್ಮುಂಬೆ ಅರಸುತ್ತೇನೆ ಅದು ಅಂಜತ್ ಯಾರ್ಲಾರ್ಲ ಕಾತಾರ ಅಲ್ಲಿ ಈ ಮಂತ್ರಿ ಗೊತ್ತಲ್ಲ ಹೋಯ್ತು ದಾಖದ ಬುಕ್ಕೋರೇನ ಮಂತ್ರಿ ಅಲ್ಪ ತೊಂದರೆ ನಮ್ಮ ಕೂಡ ಉಂಟುದು ಕೂಡ ಬರ್ಪಿ ಸರ್ತಿಲ್ಲ ನಮ್ಮನೆ ಐನೊಂದು ನಿಗಾಂಟು ಅಲ್ದ ನಮ್ಮನೆ ಅಂತ ಖರ್ಚು ಅಲ್ಲ ತೊಂದರೆ ಮಲ್ಲತ್ತು ಓ ಬೊಕ ಎಲ್ಲಿ ಅವು ಓವುಲ ನಮ್ಮಟ ಒಂದಿಜ್ಜಿ ಎಲ್ಲಿಯ ಒಂದಿಜ್ಜಿ ಇನಿ ತಿಕ್ಕನ ವರ್ತಮಾನ ಎಂಚಾಗೆ ಕೈತಲ್ದ ಊರ್ದ ಅರಸು ಐದುಂಬೆ ಒಂಜಿ ಅರೆ ಮರಲಿ ಏರಿ ಅರಸು ಹಾಯ್ ಅರೆ ಮರಲೆ ಅಂಡ್ರ ನಮ್ಮ ಸರಿ ಇಲ್ಲ ಒರಿಯನ ಅರೆ ಮರಲೆ ಅಂತ ಪನ್ನೊಡ್ದಂಡ ನಮ್ಮ ಸರಿ ಬೋಡು ನಮ್ಮಲ್ಲ ಪೂರ ಸರಿ ಇತ್ತಂಡ ನಮ್ಮ ಅರೆ ಮರಲೇರ ನಮ್ಮ ಮರಲೇರು ಅವು ಅಂದು ನಿಗಂಟು ಗೊತ್ತಲ್ಲ ಇರೆಗೆ ಗೊತ್ತಾಯ್ನ ನಿನ್ನೊಟ್ಟು ಈ ಎನ್ನೊಟ್ಟು ಉಲ್ಲತ ನಮ್ಮ ಏರ್ ಬೆಮ್ಮುಳು ಮಂತ್ರಿ ಏರ್ ಅರಸು ಅರಸು ಈರೆ ಮಾರ್ಯರೆ ಅಪ್ಪ ಈ ಗುಳ್ಳು ಹೌದು ಪಾತರ್ಲಿ ಬೊಕ ಬೇಗ ಇಂದೆಕ್ಕ ಪನ್ಪುಣ ಮರ್ಯಾದೆ ದಯಪಂಡ ಒಂಜಿ ಪ್ರಾಯ ಏತೆ ಆವಡ್ ಯೋಗ್ಯತೆ ಮಲ್ಲೆ ఆయన ಪ್ರಾಯ ಒಂಜಿ ಬಿಲೆ ಕೊಡು ಬೊಕ ಈರ್ದಾನೆ ಕುಲ್ಲುದು ನಲ್ಪ ತಲೆ ಮೂರ್ನ ಚೇತೋನ್ ಪೂರ ಪೋಪುಂಡೆ ಉದ್ಯೋಗ ಜಾಗೆ ಖಾಲಿ ಇತ್ತನ ಮಾರ್ರೆ ಜಾಗೆ ಖಾಲಿ ಅವಳು ಮಸಾನಡ್ಲಂಡು ಪೋತಿ ಜತೋನ್ ಅಲ್ಪ ಈರ್ ಬೋರ್ಡ್ ಬಂತಾರ ಯಾನೆ ಎಂಕ್ ದೆತೊಂದೆ ನಿಕ್ಕೊಂಜಿ ದೆತ್ತಿಕ ಅಂದ್ ಮರ್ಲೆರ್ಲೆಕ ಒಟ್ಟು ಪಾತೆರ್ ನನಿ ಒಂಜಿ ಅರಸುಗು ಒಂಜಿ ಮರ್ಯಾದೆ ಇದ್ದೆ ಬೆಲೆ ಇದ್ದೆ ಅವಳು ಅರಸುಗು ಮರ್ಯಾದೆ ಕೊರ್ಕ ಏರ್ಲ ಇತ್ತೇರ್ನ ಎದುರು ಬತ್ತೇರ್ನ ಕೊರಲಿ ಇಡೀ ಏರ್ಲ ಬರ್ಪುಜೇರ್ ಮಾರ್ರೆ ಮರ್ಯಾದೆ ಕೊರ್ರವು ಒಂಜಿ ನಾಲ್ ಜನ ಗೊತ್ತಾವಡ್ಚಿ ಏರ್ಲ ಇಜ್ಜಿನ ಪಕ ಅರಸು ಮರ್ಯಾದೆ ಮರ್ಯಾದೆ ಅವು ನಮ್ಮ ಗುಟ್ಟುಡು ನಮ್ಮ ಎನ್ನಲ ಈರ್ನಲ ಗುಟ್ಟು ಗುಟ್ಟುಡು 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 ಇಜ್ಜಿನ ಬೇ ಆ ಅರಸು ಅಲ್ಪರ್ದು ಮಾತ ಸೈನ್ಯ ಹಿಡಿತನ ಸೈನಿಕನೇ ಪೂರ ಬೇಲೆ ಪದೆಗೆ ಸಬಾಸ್ ಆಗ ಪಾಪ ನಿಜವಾದಲ್ಲಿ ಅವು ಅಂಚ ಕಡೆ ಪೆಟ್ಟು ಗಲಾಟೆ ಬೊಡ್ಚಿ ನೆತ್ತರ್ ಪೂರ ಬೂರ ಅಲ್ಲಿ ಒಂದು ಸೈನಿಕರನ್ನು ಪೂರ ಇಲ್ಲಾಡೆ ಕಡೆ ಬಡ್ದೆ ಎಡ್ಡ ವಿಷಯ ಅವು ವಿಷಯ ಬೊಕ್ಕರೆನ ದೌರ್ಬಲ್ಯನು ಬತ್ತೊಂದೇ ನಮ್ಮದಾನೆಲ್ಲ ಉಪಯೋಗ ಮಲ್ತೋನು ಈತ ನಮ್ಮ ಈತನ ಸುಮಾರು ಊರ್ನ ಮಲ್ಲೆ ಮಲ್ ತಂದ ವಿಸ್ತರಣೆ ಮಲ್ತೊಂದಿತ್ತ ಈತ ಕಾತೊಂದಿತ್ತ ಅಂಚ ಆ ಊರು ಸೈನಿಕರು ಇಜ್ಜೇರು ಗೊತ್ತಾಂಡ ಇಂದು ನಂಗಿತ್ತ ತಿಕ್ಕಿನ ಲಾಭ ಇತ್ತೇನೆ ಲಡಾಯಿಗೆ ಬಿದ್ದಾಳು ನಾಡು ಜೈಪುವ ಸಾಯದೇವರೇ ನಮ್ಮ ಜವನರ ನ್ಯಾಯದ ದೊಂದಿ ಬೇಡ ದೊಂದಿ ಪತ್ತೊಂದು ಬಲಿಪೇರ ದಕ್ಕಿರದಲ್ಲ ಬೇಡ ನಿನ್ನ ಮಂಡಿಡ ಮೈಸಾಸುರಂದುಂಡ ಬೊಕ ಏನನ್ನು ಪತ್ತೊಂದು ಸುತ್ತು ಬತ್ತ ಈರನ್ನು ಪತ್ತೊಂದು ಸುತ್ತು ಬತ್ತನತ್ತು ಯಾನ ಆಯನೆ ದುರ್ಗ ಬತ್ತೇನೆ ಯಾನ್ ಪಿಸರ್ ಬತ್ತನ ಅಂಚೆನೆ ಮಾಯನಿ ಬತ್ತೇನು ಕಡಪನ ಒಂಜೆಡ್ಡೆ ಕಡ್ಪನ್ನಾತು ಎಂಕ ಪಿಸರ್ ಬತ್ತನ ಅಂಚೆನೆ ಯಾನ ಅಮ್ಮೆರೆಲ್ಲ ಗೆನ್ಪುಜಿ ಎನ್ನ ಅಮ್ಮೆರೆಗ ದುಂಬೆ ಗೊತ್ತುಂಡು ಎಂಕಲ್ ಅಂದಾಜ ಅಂಡಿ ಮುರನೆಂಜಿದ್ದು ಸರ್ತಿ ಎಂಕ ಪಿಸರ್ ಬತ್ತಾಯಿ ಬೊಕ್ಕ ಅವು ಪಿಸರ್ ಜತ್ತ ಬೋಯ್ ಬೊಕ್ಕ ಗೊತ್ತಾಯ್ನು ತೂಪೆನೆ ಎನ್ನ ಎಡತ್ತ ಕಾರ ಅಮ್ಮೆರ್ನ ಕೆಕ್ಕಿಲ್ದು ಅಡ್ಡೆ ಮುತ್ತ ಅಮ್ಮೆರ್ನ ಅವಸ್ಥೆ ಮಾರೆ ಅಮ್ಮೆರ್ನ ಅವಸ್ಥೆ ಅಂದಿಚ್ಚಿ ಅಂಚೆನೆ ಎಂಕ ಪಿಸರ್ ಗಾಡಿ ದಾರಿಕ್ ಬಾರ್ಜಿ ದರಿಕಲೆ ಕೋಡಿ ಅಡ್ಜಿ ಯಾನುಲ್ಲ ಎಂಜಿನೇಗ್ ಎಂಜಿನೇಗ್ ಯಾನುಲ್ಲ ಅಂದು ಆ ಲಡಾಯಿಗ್ ಆಂಡಲ ಈರೆ ಯಾನಿತ್ತ ದಾನೆ ಮಲ್ಪೆ ದಾನೆ ಮಲ್ಪೆ ದಾನೆ ಅಲ್ಪ ಯಾನ್ ಮುಲ್ಪರ್ದ ಸೀದಾ ಪೋಪೆ ಹೋದ ಅವಳು ಸೈಪೆ ಐರ್ದಕ್ಕೆ ಮೂಲೆ ಸೈಯಲ್ಲ ಮುಳು ಅಲ್ಪ ತೋಡು ನೀರು ಒಂಜಿ ವಿಷಯ ಪಾತೆರನ್ರೆ ಬುಡ್ಲೆ ಮುಲ್ಪರ್ದು ಪೋಪೆ ಪೋದ ಅರಸುಡ ಕೇಣ್ಬೆ ಎಂಕಲ್ನ ದನಿಕಲ್ ಬೈದೇರು ಜಾಗೆ ಕೊರು ಮರ್ಯಾದೆ ಎಡ್ಡೆಡ್ ಪೂರ ಕೊರು ಒಂಜಿ ವೇಳೆ ಆ ಪೂಜಿನ ಮೇಲೆ ಬಗಲಿಯ ಮಗ್ಗೆ ಒಂದೇ ಪೆಟ್ಟು ಡಿಬ್ಬದಿವೆ ಆಯ್ ಒಂಚೂರು ಪೆಟ್ಟು ಪುರ ಕಲ್ತಿತ್ತದ ಕತ್ತಿಡೆಂಕೊಲ್ಲ ಕುತ್ತಿ ಅಂದ ಈರೇಗ ಬೋಡಾದ ಸೈವೆ ಎಂಚಿನ ಮರ್ಲೆ ಅಂಡಲ್ಲ ಈ ವಿಷಯ ಈರ್ನ ನುಪ್ಪು ತಿಂದಿನ ಜೀವ ಒಂದು ಇರೇಗ್ ಬೋಡಾದಂದೆ ಪಗಿಪೋಡ ಮುಳುಂಜಿ ಪಗಿತ್ರಡಮ್ಮ ಬೊಕ್ಕ ಪೊಲ್ಲೆ ರಾಡೆ ತಿರ್ತು ಬೋಡ ಅಂಗಿನತ್ತಿ ಉಲಾಯ್ ತಿಗಲೇನ್ ಪಗಿಪೋಡಗೇನು ಐನ್ನು ಪಗಿತ್ತೆಲ್ಲ ಮೂಲು ಪೊಲ್ಲೆರ ಆಪು ಜಾಪೆದೇ ಬೋಡು ಆವಾವು ಅವ ಸೈ ಅಂಡ ಒಂಜಿ ಧರ್ಮ ಅಂದು ಧರ್ಮ ಎಂಚಿನ ಧರ್ಮ ಅರಸು ನಕಲೆಗೆ ಒಂಜಿ ನ್ಯಾಯ ಅಂದು ಯಾನಿತ್ತ ಲಡಾಯಿಗೆ ಏಕಾಏಕಿ ಬೋದಾಗ ಮಂಡೆಗೆ ಹಾಕ್ಲೆ ಕಾಕಂಡ ಒಂಜಿ ಧರ್ಮ ಎಂಕ್ಲೇನು ಕೇಳ್ ಒಂಜಿ ಚಕ್ರವರ್ತಿ ನಿಪ್ಪು ಜರ ಆರ್ ದಾನೆ ಅನ್ಪೇರಿ ಒಂಜಿ ಅರಸುಲೆಗೆ ಒಂಜಿ ಕ್ರಮ ಅಂದು ಕ್ರಮ ಅಂದು ಐನು ಮೀರ್ದು ಈ ಮಲ್ತಂದುಂಟ ಏನನ್ನೆಲ್ಲ ಬಹಿಷ್ಕಾರ ಮಲ್ತೇರ್ದ ಆನ ಮಾರೇರೆ ಒರ ದಾನ ಅಲ್ಪುಡ ಹಾಕಿತ್ತೆ ದಾನ ಅಲ್ಪುಡ ಬಲ್ಲಿ ನಿಕ್ಕ ತಾರಾಗಿರ್ಬಿಡ ಪೋದು ಬಾರಂದಲ್ಲ ಅಂಚತ್ತು ದಾದ ವಿಷಯ ಎಂಚಿನ ಒಂಜಿ ಓಲೆ ಕಡಪಡೋಡು ಓಲೆ ಯಾನು ಲಡಾಯಿಗೆ ಬರೋದಿಲ್ಲ ಯುದ್ಧಗೂ ತಯಾರಲ್ಲ ಆತ ಒಂಜಿ ನಮ್ಮುಂಡತ ಸಾರದು ಸರ್ಪನ ಕೆರೋಳಿ ಕೆರಳಿ ಕೆರೋಡು ಲಡಾಯಿ ಇಲ್ಲ ಸಾರಗ ಬಂದ ಎಂಕಲ್ ಸಾಂಬಾರ್ ಎಂಕಲ್ದ ಮಿತ್ತ ಕಟ್ಟದ ತೌತ ಉಂಡು ತುಲೆ ಮೂಲು ಬೂಡೂರು ತುಲೆ ಮಿತ್ತ ತೌತ ಕಟ್ಟದ ಅವು ಸಾಂಬಾರ್ಗ ಆರ್ ಪನ್ನ ಸಾರಗ ಸಾರಗ ದಾಲ ತುಂಡಿ ಪೂಜಾತಿ ಉಚ್ಚುದನ್ನಂಡ ಒಂಜೊಂಜಿ ತುಂಡಿ ಅವು ಅಂಚ ಆರ್ನ ಸಾಹಿತ್ಯ ಒಂಜಿ ತೂಕೊಂಡು ಒಕ್ಕಡೆ ಅನ್ಪುಜೇರ ಯಾನ್ ಮೂಲುಳ್ಳೆ ಐನೊಂಜಿ ವಿಶ್ಲೇಷಣೆ ಎಂಚ ಸಾರ್ದು ಸರ್ಪಣ ಕೆರೊಲಿ ಬಂಡ ಸಾರಗ ಸರ್ಪಣ ಕೆರ್ದು ತುಂಡು ತುಂಡು ಈಚಿತ್ ಮಲ್ಲ ತುಂಡು ಯಾವು ಸಾಂಬಾರ್ ಗಂಡ ತೌತೆ ಉಂಟು ನಿಕ್ ಪುರ್ಸೋತಿತ್ತಿನ ಅರೆಪ್ಪುನು ಪೂಜಿದ ಕಾಯ್ತದೆ ತಿನ್ನು ಬಾಸೆದನ್ನೆ ಸಾರದು ಸರ್ಪನ ಕೆರೊಳಿ ಪಂಡ ಒರಿಯಾಗ ಎಂಚಿನಲ್ಲ ಒಂಜಿ ರಡ್ಡು ಸರ್ತಿ ಪಾನೋಡು ಪಾನೋಡು ಅವೇ ಅಬೇ ಯಾನ್ ಪಂಡಿಜೆ ಪಂಡದ ಆರ ಆರ ಅಂಚ ಆತ ಗೊತ್ತಿಜ್ಜಂದ ಎಂಚಿನ ಮರ್ಲನುಗುಲ್ಲ ಅದು ನಮ್ಮ ಆರುಂಡತ್ತೆ ಮೂಲತ್ತು ಕಾಶಿಡು ವಿಶ್ವವಿದ್ಯಾನಿಲಯ ಅವಳು ನಿನ್ನ ಅಮ್ಮೆ ಎತ್ತೀನಿ ಒಟ್ಟು ಪಾತೆರನೆ ಜಾಗೃತೆ ಕೇನ್ಯೂರಿಂದ ಆರೊಂದು ತೆಲ್ತೊಂದು ಪಾತೆರೊಂದು ಪೂರ ಪನ್ಪುಣ್ಣಿನ ಅರೆಗೆಂಚಲ ನಮ್ಮೊಟ್ಟು ಬತ್ತದ ಮರಲೇರದ ಕಡೆ ಆತನೆ ಅಂಚದ್ದಿ ಈರ ನಾಲ್ಮಲ್ ಪೋಯ್ ಈರ ಈರ ಆಡ ಆಯನ ಗೊತ್ತು ಜೀರಗ್ ಯಾನೈನೇಟ್ ಒಂತಲ್ಲ ಮೂರು ಸರಿ ತುಲ್ಲೆ ತುಣ ಗೊತ್ತಾಪು ಜೈರೇಗ್ ಆರಾಯ್ನೇಟ್ ಒಂತೆ ಅನ್ಲ ಸರಿ ಇಲ್ಲ ಬಗಲು ಬಗಲು ಭಗವಂತನ ನಾನೊಂದು ರೂಪ ದೇವರಂತೂ ಇಲ್ಲ ಕದು ಓಡಾರೆ ಐನು ಈರು ಎನ್ನಡದಾಯ ಈರು ಯಾಂದಾಲಾರೆಗ್ ನೆರಿಯ ಯಾರು ಎಕಾರ್ದೇನೆ ಸರಿ ಮಲ್ತು ಮಾಜಾವ್ನು ಈ ರೆಗ್ಲ ಪೋಟಿಗೆ ಪೋಟಿಗೆ ಏನ್ ಕಾರಣ ಆತು ತೂಪಿನ ಆತ ಪೋಟಿಗೆ ಚಿನ್ನ ದಾಲ ಪಗಲ್ ದೂರ ನಿಕ್ಲು ಈ ಮಂಡ್ರೆ ಅಲ್ಲಿ ಇತ್ತೇನೆ ಒಂಜಿ ಪತ್ರ ಬರೆದು ಓಲೆ ಅಡೆ ಕಡಬಿಡು ಕಡಬಿಡುವೆ ಯಾನ ಲಡಾಯಿಗೆ ಬರೋದಿಲ್ಲ ಪತ್ತು ಇರುವ ದಿನ ತೌಳ ಎತ್ತೋಡಡಿ ಇರುವತ್ತು ನಮ್ಮ ಲೆಕ್ಕ ಒಂಜಿ 7 ದಿನ ತೊಲೈ ಎಣ್ಮೆ ನಾನು ಲಡಾಯಿ ನಮ್ಮ ಪೋಲೆ ಮರಳು ಬಂಡದು ನಮಕ್ ಮರಲಿ 20 ದಿನೊಟ್ಟು ಕಡಪುಡ್ಲೆ 7 ದಿನೊಟ್ಟು ಕಡಪುಡ್ಲೆ ಸಂಬಳ ಮೂಜಿ ತಿಂಗೊಲ್ದ ಬಾಕಿ ಉಂಡು ಏರ್ ಈಗ ಅಂತ ಅಮ್ಮೆ ಕೊರ್ಪುಂಡು ಪೋರ ಮರಳು ಬತ್ತೋಡು ಹೊರ ಕುಲ್ಲೆ ಪೊಕ್ಕಡೆ ಪನ್ಪುಣ ಮೂಜಿ ಎತ್ತ ಒಟ್ಟಿಗೆ ಕೊರ್ಪ ನಾಳೆ ತೊಟ್ಟಿಗೆ ಕುರ್ಪುಣಿ ಕುರ್ರನೆಜ್ಜಿ ಮಂಗೆ ಅನ್ಪುಣ ಮರೆ ಮುರಳಂಚೆನೆ ಜನ ಒಂಚೂರು ದೂರಲ್ಲಿ ಎತ್ತಬಹುದು ಏನನ್ನು ಬೊಕ್ಕ ಯಾನೊಂಚೂರು ಪಾತೆರ್ನೆಟ್ಟು ದಾಲ ತಿಕ್ಕುಂಡು ಇಜಿಂದ ದಾಲ ಅಜ್ಜಿ ಈಜನ್ ತೊಟ್ಟು ದಾಲ ಬೇರೆ ಜಡಜ್ಜಿ ಐಕೆ ಈ ಸರ್ತಿ ಯಾನೊಂಜಿ ಮಂಡೆ ಅರ್ಚು ಅಂತ ಪೋಪುನಾಯನೂರಿಯನ್ನು ಕಡಪುಣ್ಣಂಡ ಆಗ ಸಂಬಳ ಕೊರೊಡ್ಚ ಆಗ ಕೊರ್ಪುಣವು ಅಲ್ಪರ್ದು ಬರ್ಪುಣು ಭಂಡಾರದ್ದು ಐನ ಮೆಲ್ಲ ನಮ್ಮ ಒಂಜಿ ಅಂಗಿದವಳ ಇದೀದು ಒಂಜಿ ಪುದತ್ತ ಕಾರಗ ಒಂಜಿ ಕಾಕಾಜಿಡ್ ಬರೆದು ಕಡಪುಡ್ಬೇಕು ದಂಡ ಒತ್ತಿರ ಸುದ್ದಿಗಳು ವಂಡ ವೆಚ್ಚಳು ಒತ್ತರೋ. ಆಯ್ತು ಮಂಡೆ ಚೋಡು ಛೇ ಇಂಚಾರೆ ಬಲ್ಲಿ ಇತ್ತಿಂದೆ ಆರೆ ಬಲ್ಲಿ ನಾತು ಪೋಂಡತ್ತ ಆಯ್ತಾ ಬನ್ಪು ನಿಮ್ ಬೇರೆ ದಂಡು ಬತ್ತಿನ ಕೇಳಿ ಬಾರದ ಬಾರದ ದಂಡ ದೋಸೆ ಅನ್ಪೇರೆ ಪೇಟೆ ತುಕ್ಕುಡಿ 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 ಸೇಮೆ ತುಕ್ಕುಡಿ ಸೇನೆ ತುಕ್ಕುಡಿ ಸೇನಾ ತುಕ್ಕುಡಿ ತುಕ್ಕುಡಿ ಬತ್ತೇರಿಗೆ ಐದಿಂಡೆ ಪೆಟ್ಟಿಗೆ ಪೆಟ್ಟಿಗ ಬುಗಿ ಕುಳ್ಳೊಂದ ಮರೆ ಕುಳ್ಳೊಂದು ನಿನ್ನ ಬುಕ್ಕದ ಆಯ್ತು ಅನ್ಮನೇನಿ ಬರಿತಾ ಉರ್ತೆ ದಂಡರಾಜ ಗಡ ಪುಣ್ಣಿಗೆ ಎಂಕ್ ಬತ್ತನ ಬೇಜಾರತ್ತ ಮೇರೆ ಎನ್ನ ಪೊಡತ್ತಲೆ ಕೊಂಜಿ ಓಡು ಮೂಜಿ ಪಾಸ್ತಾಯನ ಬುಕ್ಕ ಪನಂದ ಒಂಜಿ ಬರ್ಪುನ ಕೊಂಚ ಅರ್ಥೊಂಡ ಮೇರೆ ಅಂತಿಜನತ್ತೆ ಒಂಜಿ ಜ್ವರ ಬರ್ಪುಣ ದಂಡಲ್ಲ ದುಮ್ಮನ ನಂಗೆ ಗೊತ್ತಾಪುಂಡು ಮೇಲ್ ಮಾತ ಬೆಚ್ಚ ಬೆಚ್ಚ ಒಂದು ತರೆ ಚೂರು ಕುತ್ತಲ ಕಾಪುಜ ಅವು ಆಂಡಲ ತೆರಿಪಾದ ಬರ್ಪುಂಡು ಇಂಬಿಯ ಪೆಟ್ಟಿಗೆ ಬತ್ತನೆ ಪಣಂದೆ ಬರಿಯರೆ ನಾನು ಅಮ್ಮೇರ್ನ ದೂಪೆ ಉಂಡ ಎನ್ನ ಊರು ಅಂದ ಮೀದೆ ಈಗ ಪೇರ್ ಮಾಯಿ ಪೇರೆ ಬತ್ತನ ಬಾಸೆ ಕೆಟ್ಟನೆ ಎಂಕ ಒತ್ತಿ ಈ ಸರ ಈ ಸರ ಈ ಸರಿ ಎಣ್ಣೆ ಪೂಜೋಡ ಎಣ್ಣೆ ಪೂಜೋಡ ಏರೆಗೆ ನಿನ್ನ ಕುಟುಂಬದಾಗ ಎಣ್ಣೆ ಪೂಜೆ ಬೊಕ್ಕ ಗಡಿಬಿಡಿ ಇಟ್ಲು ಎತ್ತಾರು ಅತ್ತೆ ವಿಷಯ ಗೊತ್ತು ನನಗೆ ಇಜ್ಜಿ ಬರೋಡು ಪೆಟ್ಟಿಗೆ ಜನ ಬೈದಿರ್ಕೆ ಓಡೆಗೆ ಇದೀಗ ನಮ್ಮಡಿ ಯಾರು ಬಂದಿರಿಗೆ ಎಂಕ ಸುದ್ದಿ ತಿಕ್ಕಂಡಿ ಏರ ಬಂಡೇರು ಬರೋಂದುಲ್ಲೇರಿಗೆ ದೊಂದಿ ಮತ ಪತ್ತೊಂದು ದೊಂದಿ ಪತ್ತೊಂದು ದೊಂದಿ ಓಲ ಆಟೋ ಓಪನ್ ಹಾಕಲದ ಆಟೋ ಓಪನ್ ಹಾಕಲ ಮಾರೆ ದೊಂದಿ ಬೆಳಕದ ಬೆಟ್ಟ ದೊಂದಿ ಬೆಳಕದ ಬೆಟ್ಟ ದೊಂದಿ ಬೆಳಕದ ಬೆಟ್ಟ ಅತ್ತ ಮಾರೆ ಈ ತಕ್ಕಲ ಕತ್ತಲೆ ಬರ್ಪುನ್ಗೆ ಬರ್ಪುನ್ಗೆ ಊರ್ದ ನಮ್ಮ ಗಡಿ ದಾಂಟ ಮುಟ್ಟ ಮುಟ್ಟ ಎತ್ತದೇರ್ಗೆ ನಮ್ಮ ನಾಯಿಲ್ ದಾನುವ ನಾಯಿಲು ಗಡಿ ತೌಲ ಆಯ್ತು ಅಂದು ಆಡಿ ಗಡಿ ತಾಪದ ಮೆಟ್ಟು ಸುತ್ತಲ ಉಂಟಾದೆ ಆತನಿಗೆ ಜನ ದೊಂದಿ ಬತ್ತೊಂದು ರಾತ್ರಿ ಅಡಿ ಅಲ್ಪ ನಾಯಿಲೆ ಮತ್ತೆ ಸುಧಾರ್ತದ ಕಡಪುರ ನಾಯಿಲು ಸುಧಾರ್ತದ ಎಂಚಿನ ಕಡಪುಣ್ಣ ಮಾರೆ ಮಡೇರಿದೆತ್ತದ ಗಡಪುಣ್ಣ ನಾಯಿಲು ಅಂದೆ ಪಗೆ ಮಲ್ಲೇನೆ ಪಗೆ ಮಲ್ಲೇನೆ ಸುಧಾರ್ತ ಕಡಪುರ ನಮ್ಮ ಪಣಚ್ಚ ಅಂದ ನಿಕ್ಕೆ ಮಾತ್ರ ಆಯ್ತ ಗೊತ್ತು ನಾಯ್ದ ಭಾಷೆ ನಾಯ್ದ ಒಟ್ಟು ಗೊತ್ತನೆ ಆಯ್ತಾ ಅಂಚಾದ ಪುನಗ ಸಾಂಕುನ ಜವಾಬ್ದಾರಿ ಈ ಪನ್ನೋಡು ಈ ಪನ್ನೋಡು ನಾಂಡ ಯಾನು ಬರೋಡು ಬರೋಡು ಮಕ್ಕಳಿಗೆ ಹೆಚ್ಚಿನ ಅಂಶ ಏನನ್ನು ತುಯ್ಯರೆ ಆಸೆ ಆತನ ಅದೇ ಇತ್ತ ಕೋಟೆದ ಕಜಿಪು ಉಂಡ ಮುಗಿದಿನ ಉಡುದೆ ಹೋಪಿನಮ್ಮ ಅತ್ತೆ ಕೋಟೆ ಕಜಿಪು ಏರಿಯ ಮಲ್ತಿನ ಕಜಿಪು ಈ ಹೆಚ್ಚಿನ ನಮ್ಮನೆ ಕಜಿಪು ಅಲ್ಲಿ ನಮ್ಮನೆ ಭಾರಿ ಕಜಿಪು ಬಾರಿಂದ ಪರಿಮಳ ಐಟ್ ಒಂಜಿ ಆ ಕೋಟೆದ ಗಸಿ ಇತ್ತು ಒಂಜಿ ಚೂರು ಐಟ್ ಉಂಡುದು ಬೊಕ್ಕ ಉಂಡು ತೆಪ್ಪಿದಾರ್ನು ನಮ್ಮ ಉಂಡು ಗಸಿ ಉಂಡು ಉಂಡು ತೆಪ್ಪಿದಾರ್ಗ ಉಂಡು ಆಯ್ತು ಬತ್ತಂದ ಕಾರು ಉಂಡತ್ತ ಕಾರು ಒಂಜಿ ತಿಂತಾನೆ ಕೋಟೆ ಕಜಿಪೆಂಜಿನ ಗೊತ್ತು ಅಂಚತ್ತೆ ಪೆಟ್ಟಿಗೆ ಬತ್ತನೆ ಉಪ್ಪು ಎಲ್ಲೆಲ್ಲ ಉಂಟು ಬುಕ್ಕ ಪೆಟ್ಟು ಅಂತಾರೆ ವೈದ್ಯನತ ನಂಕ್ ಪಾತ್ರೆ ಎಲ್ಲ ತಿಕ್ಕೊಂಡು ಗಂಟು ಅಂಚಾತ್ ಕೊಡೆದೊಂಜಿ ಕಜಿಪು ತೂ ಅವು ಒಯ್ತ ಕಜಿಪು ಅವು ಕೊಡೆ ಪುದತ ಪುದತ ಕಜಿಪು ಪುದತ ಒಂಜಿ ಕಾರ್ ತಿಂತೇರಾರು ಒಂಜಿ ಕಾರ್ ಪುಡಂಜಿ ಕಾರ್ ಜುಂಬು ದೀತೆ ಕಾರು ಜುಂಬು ದೀತೆ ದೊಂಬುಡಿತಾನ ದೊಂಬುಡತ್ತು ಜುಂಬುದು ದೀತೆ ಅಲ್ಪ ದೊಂಬು ಏರಿಗೆ ನಿನ್ನ ಐಕೆ ರಡ್ಡೆ ಪುಣತೆ ಕಾರ್ ಒಳ ಕೇಂದ್ರ ಚೊಕ್ಕ ಜುಂಬುದು ಅಂತೀನಿ ಏರ್ನ ಮರೆ ಬೊರ್ಚಿನ ಒಳ ಚಾಂದಿ ಅಯ್ಯತಿಲ್ಲ ಅಂಚ ಇನ್ನಿತ್ತ ಚೂರು ತಾವು ಕಜಿಪುತ್ತಿನ ರಡ್ಡು ಉಂಡುದು ಪಿದರಡು ಎನ್ನ ಅಂದು ಪತ್ತೊಂಬ ಅತ್ಯಾರು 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 ಪಕ್ಕಲ ಪೆರೇಸು ಏಪಲಾರು ಕತ್ತಿ ಮಾತ ಪತ್ತೊಂಡು ಐಗುಂದೇನು ಕೋರಿನ ದಾಯ ಗೊತ್ತುಂಡು ಕತ್ತಿಯಾರೆ ಕುತ್ತರೆ ಮಾತ್ರ ಬರ್ಪೂಜಿ ಸರಿ ಕಟ್ಟು ಕಟ್ಪರೆ ಗೊತ್ತುಂಡು ಐಗುಂದೇನು ಕೋರಿನ ಅಂಚ ಪಡ ದುಮ್ಮ ಮರ ಕಟ್ತೊಂದಿತ್ತೆ ಅಂದಂದು ದುಮ್ಮ ಮರ ಕಟ್ತೊಂದಿತ್ತೆ ಯಾನೊಂದು ಕೂಪುದ ಬೆಲೆ ಮರಲ ಈಗ ಅಪಾಯ ಬಣದಿತ್ತೆ ಏರ್ ನೀನು ಒಂಜಿ ನೆತ್ತ ಮುರಿಯಲ್ದು ದೀನೊಂಡತ್ತ 6000 ಆಡೆಗೆ ಹನುಮಂತ ಲೆಕ್ಕ ಅವಡು ಈ ಪಾತೆರೆದ್ದಿ ಪಾತೆರೆ ಈ ಬೆರಿಯ ಮಾತ್ರ ಬೆರಿಯ ಬರ್ಪುಂಡು ಉಂಡದು ಬಿದ್ದಾಡ್ಗ ಓರಿಂದ ಕಜಿಪುದ ಬಿಸಲೆಲ್ಲ ಪತ್ತು ನಾಲ್ಪ ಉನಿಯರ ಬೋಡವು ರಾತ್ರಿ ಇಡ್ತೆ ಬೈ ಎಡ್ತೆ ಉಲ್ಲ ಕತ್ತಲೆ ಕತ್ತಲೆ ಅಣ್ಣಗ ನಮ್ಮ ಪೆಟ್ಟು ಉಂತ ಐದು ದುಃಖ ಮೀರೆ ಉತ್ಪತ್ತ ನೀರು ಇಜ್ರಾಕುಲ್ ಮೀಪೋಯ್ ಆತ ಬತ್ತಿನಕುಲ್ ಮೀಪೋಯ್ ಅತ್ತಿ ಅಂದ್ಯ ಎಲ್ಲೆ ಶನಿವಾರ ಅಂದು ಎಲ್ಲೆತ್ತ ಮಧ್ಯಾಹ್ನ ಉಂಟು ಪೆಟ್ಟಿ ಎಲ್ಲ ಒಂಜಾರ ಮುಗಿದವು ಪೆಟ್ಟು ನಮ್ಮ ಶನಿವಾರ ಒಂದು ಐತಾರ ಶನಿವಾರ ಈಶ್ವರನಾಗ ಆಪುಚಿಂದ ಲೋಕಕ್ಕೆ ಸುದ್ದಿ ಉಂಟು ಅಂದು ಮಧ್ಯಾಹ್ನ ಮಧ್ಯಾಹ್ನದ ಬೊಕ್ಕ ಬಿಟ್ಟು ಶನಿವಾರ ಮಧ್ಯಾಹ್ನ ಉಂಟ ಮಧ್ಯಾಹ್ನ ಮಧ್ಯಾಹ್ನ ಐತರದನಿ ಐತರ ಜನ ಐತರ ಜಾಬ್ ಬೊಕ್ಕ ಸೋಮವಾರ ಸೋಮವಾರ ಬಿಟ್ಟು ನಮ್ಮತ್ತೆ ಪಣ್ಣ ಇತ್ತೆ ಇಲ್ಲ ಮುಲ್ಪ ಪಣ್ಣ ನಿನ್ನಲ್ಲ ಮತ್ತೆ ಕುಟುಂಬದಕ್ಕಲ ಮತ್ತೆ ಪಣ್ಣ ಮತ್ತೆ ಏರು ಮತ್ತೆ ಉಳ್ಳೇರು ಮಾತ ಬರಡ ಮಾತ ನಮ್ಮ ಮಾತ ಎನ್ನ ಪೆಟ್ಟು ಮತ್ತೆ ತೂಡತ ನಾಯಿಲು ಚುಚ್ಚಿನ ಸೇನ ಸಮೇತ ಸೇನ ಸಮೇತ ಸೇನೆ ಏರುಳ್ಳೇರು ಮಾತೆಲ್ಲ ಬಿಡ್ತು ಜನ ಅಕಲೆಟಿ ತುಂಜ ಅಂದಾಜು ಏತು ಜನ ಬರುವೇರು ಅಕಲೆಟಿ ಜನ ಏತು ಏತ್ ಜನ ಬರ್ವೇರು ಬೇರೆ ಇಂಕ್ ಲೆಕ್ಕ ಗುರ್ತು ಜೀರ ಅವತ್ತು ತರಕಾರಿ ಬೇತೆ ಕಾಯಿ ಒಂದು ಎಚ್ಚೆ ಅక్కడ ತಮ್ಮಣ್ಣ ವಲಸು ಬರ್ಪಿನ ಪೆಟ್ಟು ಬರ್ಪಿನಿ ತಾಯಿ ಗೊತ್ತುಂದ ఆయన ಊರಿಗೆ ಎಂಕ್ಲ ಪೆಟ್ಟಿಗೆ ಪೋಯ ಎಂಕ್ಲ ನೀವು ನೀರ್ಲ ಸರಿಗಟ್ಟು ಕೊರ್ಜಿ ಬೇಜಾರ they ಅಕ್ಕಲೆಗು ವನಸು ಕೊರ್ತೋಲಿ ನೀ ಅತ್ತಡು ಕೊರ್ತೋಲಿ ದಾಯ ಕೊರ್ತು ಕೊರ್ರ ಬಲ್ಲಿ ಪನಂದೆ ಬತ್ತಿನ. ಪನಂದೆ ಬತ್ತಿರ ಅಪಗ ನಮ್ಮ ಒಂಜಿ ಹೇಳಿಕೆ ಕೊರ್ದು ಏರ್ ಆಕುನ ಯಾನು ವೀರ ಮರಣ ತಿಕ್ಕೊಡ್ದಂಡ ಪಂಡದ ಪಂಡದ ಲಡೆ ಮಲ್ಪು ವೀರ ಅವ್ರದ್ದು ಬಿ ಸತ್ತಿ ಪಾಟ್ರೆ ಬಲ್ಲಿ ಅಪ್ಪ ಒಣಸು ಬೊಡ್ಚಿ ಬೊಕ? ಅಪ್ಪ ಒಣಸು ಒಣಸು ಬೊಡ್ಚಿ. ಇಂಚ ಮಲ್ಪುಗ ವೀರ ಅವ್ರದ್ದು ಗಲಾಟೆ ಮರಣ ಯಾ ಮಲ್ಪು ಒಂಜಿ ಸಜ್ಜಿಗೆ ಬಜ್ಜಿಲ್ಲ ಸರ್ಬತ್ಲ ಒಂಜಿ ವ್ಯವಸ್ಥೆ ಆಂಡ್ ಒಣಸು ಬೊಡ್ಚಿ ಹಾಕ್ಲಿ ಇಂಚಿನೆ ಮುಲ್ ಪೊಲ್ಲು ತೂವರೆ ಬರ್ಪಿನಿ ಕರ್ಮ ಇದು. ಆಂಡಲ ಹಾಕ್ಲಿ ದಾಲಜ್ಜಿ ಅವು ದಾಲ ಕೊರಿಯರ್ ನೀರ್ಲ ಕೊರಿಯರ್ ಅಲ್ಲಿ ಹಾಕುದು. ದಾಲ ಕೊರ್ರೆ ನಮ್ಮ ಬಗೆ ಮಾಡಿಲ್ಲ ಹಾಕುದು. ಅಂಚಾನ್ ಪನೆ ಅಂಚಾನ್ ಪನೆ. ಅಂಚಾನ್ ಪನ ಪೋಪುಣ್ಣ ತಪಗ ವಿಧಾನತ ಬೈ.